ಹಲೋ ನಮಸ್ಕಾರ ಮಾತಾಡಿ ಗೆಂಜಲ್ಲರ್ ಮಾತಾಡಿ ಅನಂತ ಸೂಪರ್ ಅದುಲ್ಲೆ ನಿಗುಲ ಸೂಪರ್ ಅದು ಉಪ್ಪರ್ ಬಂದೆಂದೆ ಇದೈತೆ ವೀಡಿಯೋ ಏನೋ ಬಂದಾಗ ಮನಾಲಿ ಮನಾಲಿ ಪಂಡ ಕನ್ನಡ ಮನಾಲಿ ತುಳುಟ್ಲ ಮನಾಲಿ ಮನಾಲಿದ ಮನಾಲಿ ಕನ್ನಡ ಏನೋ ಬೇತೆ ಅನ್ಪೇರ ಅಂದು ಸಾರಿ ಮನಾಲಿದ ಗಿಡ ನಿಕಲ್ ನಿಲ್ಲಡಿತ್ತ ನಿಕಲ್ ಒಂದು ವೀಡಿಯೋ ತೂವಡಿ ದೇವರ ನಿಕಲೆ ಒಂದು ಎಡ್ಡೆ ಟಿಪ್ಸ್ ಬಂದೊಂದುಲ್ಲೆ ಆಯ್ನಲೆ ಕೊಡೊಂಜಿ ಮನಾಲಿದ ಗಿಡ ಎತ್ತಿನಕಲೆ 90% ಜನಕ್ಕೆ ಗೊತ್ತುಪ್ಪು ಯಾನ್ ಈ ಸಲ ಫಸ್ಟ್ ಟೈಮ್ ಮಲ್ಪು ನಮ್ಮ ರವೆಣ್ಣೆ ಕಂತು ಕೊರಿಯೇರು ಗಿಡ ಒಂದು ಬೂರು ಈ ಸಲ ಫಸ್ಟ್ ಟೈಮ್ ಮಲ್ದೆ ಐಕೊಂಜಿ ಒಂಜಿ ಪ್ರೊಸೆಸ್ ಉಂಡು ಅವ್ರು ಅಪ್ಪ ಮಲ್ಲ ಆವಡಂಡ ಬೊಕ ಮಸ್ತ್ ಮನೋಲಿ ಆವಡಂಡ ಏನ್ ಆಲ್ಪಡೊಂದು ಶನಿವಾರ ದಾನಿ ಮಲ್ಪೊಡು ನಿಕಲ್ ತೂವಲಿ ಒಂದು ಅಂಬಿ ಬೊಕ ನೀರು ಅಲ್ ಬೊಕ ಒಂದು ಏನ ಬೈ ಪನ್ನಕುಲು ಏನ್ ಅಲ್ಪೊಲಿ ಇಂಕೇನೊಂದುಲ್ಲಾರು ಸತ್ಯ ಹೆಂಗ್ ಗೊತ್ತಿಜ್ಜಿ ಏನ್ ಅಲ್ಪೊಲಿಂದು ನಿಕಲ್ ಪಜಿರ್ ಪೊತ್ತಾದುಲಿ ಒಂದು ಬೈನು ಪೊತ್ತ ಅವಡಿಗೆ ಪೊತ್ತಾದು ಬೊಕ ಐತ ಕರಿನು ಐಕ್ ಮಿಕ್ಸ್ ಮಲ್ಪೊಡು ಓಕೆ ಬೈ ಪೊತ್ತ ಒಂದುಂಡು ವಿಷಯನ ಬನ್ನಗ ಓ ಮೈ ಗಾಡ್ ಬಡ್ ಕರ್ಬೆನ್ನ ಕಾರು ತಾಗುದು ಒಂಜಿ ಇಂಜೆಕ್ಷನ್ ತೊಂದರೆ ಜಸ್ಟ್ ಮಿಸ್ ಪಾಸ್ ಆಯ ಓಕೆ ವಿಷಯನ ಬನ್ನಗ ಎಂಕ್ ಒಂದು ಶನಿವಾರ ದಾನಿಯ ದೇವಪತ್ತ ಅವಡೊಂದು ಗೊತ್ತಿಜ್ಜಿ ನಿಗಲೆಗೆರೆಗ್ಲ ಗೊತ್ತುಂಡ ಕಮೆಂಟೆಡ್ ಫಲ್ನೆ ದೇವಪಂಡ ಹೆಚ್ಚಿನಗೆಲೆ ಒಂಜಿ ಯೂಸ್ ಆವು ಒಂದೇನು ಶನಿವಾರ ದಾನಿ ಪೊತ್ತ ಅದು ಪಾಡೋರು ಪನ್ಪೇರು ಅವು ಏನ ರೀಸನ್ ಒಂದು ಹೆಂಗಂತ ಗೊತ್ತಿಜ್ಜಿ ಯಾರಲ್ಲ ಗೊತ್ತಿತ್ತು ನಕುಲು ತೂವೊಂದಿತ್ತಾರಡ ಪ್ಲೀಸ್ ಫಾಲ್ನೆ ಅಂತ ನಮಕ್ ಗೊತ್ತಾಪುಡು ಒಂದು ಮತ್ತೆ ಏನಂಡಲ್ಲ ಬಿಹೈಂಡ್ ರೀಸನ್ ಉಪ್ಪು ಸೈಂಟಿಫಿಕ್ ರೀಸನ್ ಉಪ್ಪು ಒಂದೇನು ಪತ್ತದ್ದು ಶನಿವಾರ ಪಾಂಡ ಗಿಡ ಲಾಯ್ಕ್ ಸೊರ್ಕುಂಗೆ ಅದು ಬೊಕ ಮಸ್ತ್ ಮನಲಿ ಆಪುಂಗೆ ತೂಕ ಯಾನ್ ಪಾಡುವೆ ನಿಕಲೆ ಪಾಡ್ದ ಬೊಕ್ಕ ತೋಪವೆ ಎಂಚ ಆಪುಣಂದು ಇನಿ ಪಾಡುವೆ ಇನಿ ಶನಿವಾರನೇ ನೆಕ್ಸ್ಟ್ ಶನಿವಾರ ಗೊತ್ತಿಜ್ಜಿ ಆಂಡ ಪೋಸ್ಟ್ ಪಾಡುವೆ ನಿಕುಲು ವಿಡಿಯೋ ಪಾಡ್ದಿನ ತುಲಿ ಪೋಸ್ಟ್ ಪಾಡುವೆ ಓಕೆ ಪೊತ್ತ ಒಂದು ನಮ್ಮ ಒಂಜಿ ರೌಂಡ್ ನಮ್ಮ ತೌತೆದ ಡರೌಂಡು ಅಂಚಿ ಬದುಲು ಅರ್ಕ ನಿಕಲೆ ತೋಪವೆ ಏನೋ ಮತ್ತ ವಿಷಯ ಆತನ ಪನ್ನಗ ಫುಲ್ಲು ಬಲೆ ಬಾರ್ದೆ ಕೂಡ ಒಂದು ಮಿತ್ತು ಬಾರ್ದೆ ಲಾಸ್ಟ್ ವಿಡಿಯೋ ತೋಪದಿತ್ತೆ ಆಂಡ ನವಿಲ್ಲು ಕೂಡ ನಾಡೊಂದು ಬತ್ತದು ಮಾತ ಗಿಡೊಂದು ತಿಂತನು ತೂವಲಿ ಹೆಂಗೆಂಡುಂಡು ನವಿಲ್ಲೆಗೊಲ್ಲ ಒಂದು ಎಣ್ಣೆ ಮಿತ್ತದಲ್ಲ ಪಗೆಂಡ ಅಂದು ದುಮ್ಮುದ ಜನ್ಮೋಡು ನವಿಲ್ಲೇನೊಲ್ಲ ಕೆರ್ದಿತ್ತೇನ ಅಂದು ಓಲ್ಲ ಮಲ್ಲವರೆ ಬುಡೊಂದಿಜ್ಜ ಮಾತ ಬತ್ತ ತಿನ್ನೊಂದುಲ್ಲ ಏನಂದೇಳಿ ಗೊತ್ತು ನವಿಲ್ ಪೆದ ಮಂಡ ನವಿಲ್ ಹಿಡ್ದು ಮಲ್ಲ ಪೆದ ನಾನು ತಿನ್ಯಾತ ನಡೊಂದೆಪ್ಪುವೆ ಒಂಜಿ ನಾವು ಒಂದೊಂಜಿ ತೌತೆದ ಗಿಡ ಅಲ್ತಿರ್ತಕ್ಕಂಥ ನಡ್ತೀನಿ ತೂವಲಿ ಪೂ ಪೋತುನ್ ಒಂದು ಐತ ಗಿಡ ಒಂದು ಗೊತ್ತಿತ್ತನ ಫಲ್ನೆ ಹೆಂಗ್ ಗೊತ್ತುಂಡು ನಿಗಲೆ ಗೊತ್ತಿತ್ತನ ಫಲ್ನೆ ಕರೆಕ್ಟ್ ಪನ್ನೆಗಲೆಗ್ ದಾಲಜ್ಜಿ ಕರೆಕ್ಟ್ ಫಲ್ನೆ ಅತೆ ಯಾವ ಓಕೆ ಒಂದು ಕಂಪ್ಲೀಟ್ ಆದ ಪೊತುಂಡು ಒಂದೊಂದು ನೆಕ್ ಮಿಕ್ಸ್ ಮಲ್ಪೋಡು ಒಂದೊಂದು ನೆಕ್ ಮಿಕ್ಸ್ ಮಲ್ಪುನಾಗ ವಿಡಿಯೋ ಮಲ್ಪರೆ ಆಪುಂಡ ತುಕ ಆಯ್ಜಿಂದ ಮಿಕ್ಸ್ ಮಲ್ತು ದಯಪಕ್ಕದಪ್ಪ ಓ ಮಾರೆ ಗೆನ್ನೊಂಡು ಓಕೆ ಮನಲಿ ಪಾಡ್ರೆ ಕರೆ ನೀರು ರೆಡಿ ನನ್ನ ಮನಲಿದಡೆ ಪೋಯಿ ಒಂದೇ ಮನಲಿದ ದೊಂಪ ಫಸ್ಟ್ ದಾಲದಿಜಿ ಬಟ್ ಇತ್ತೆ ಮನಲಿದ ದೊಂಪಲಾತನ್ ಮೂಲ್ ತೂವಲಿ ಮನಲಿಲಾತನ್ ಮಾತ್ರ ಒಂಜಿ ಲೆವೆಲ್ ಉಂಡು ಅವು ಒಂದು ಮತ್ತೆ ಏನ ತಿಂತೀನಿ ಪಂದ್ ಎನ್ನೊಲಿ ಒಂದುಲ ನವಿಲೆ ತಿಂತೀನಿ ನವಿಲ ಎಂಕ್ಲ ಏನ ನಾಪುಜ ಅಂದಲ್ಲ ಓಕೆ ಒಂದು ವಿಡಿಯೋ ಹತ್ತು ಮಾರೆ ಮೊಬೈಲ್ ಪಾತು ಗುರಿಕ್ ಪಾಡ್ದೆ ಒಂದು ನೀರಿಂದ ಎತ್ತು ಗುರಿಕ್ ಪಾಡ್ಲಿ ವಿಶೇಷ ಸೂಚನೆ ದಾದ ಬನ್ನಾಗ ಖಾಲಿ ಆತೆಂ ಪಾರ್ದು ಬುಡ್ದು ಬುಡಚ್ಚಿ ದೇಪಂಡ ದಪ್ಪುಂಡು ಮಸ್ತ್ ಗಿಡ ಸೈಪುನ ಸಾಧ್ಯತೆ ಕೆಲವರ ಬಟ್ ಒಂದು ಮಲ್ಲ ಗಿಡ ದಾಲ ಆವಂದು ಅಂಡದಂತೆ ನೀರು ಪಾಂಡ ಎಡ್ಡೆ ಓಕೆ ಸೊ ಒಂದೊಂಜಿ ಇನ್ಫಾರ್ಮೇಶನ್ ನಿಕಲೆಗ್ ಯೂಸ್ ಆಗುಂದೇನ್ವೆ ವಿಡಿಯೋ ಇಷ್ಟ ಲೈಕ್ ಮಲ್ಪಲಿ ಇಷ್ಟ ಆಯ್ತಿಂದ ಡಿಸ್ಲೈಕ್ ಮಲ್ಪಲಿ ಏನ ಬೋಡಂಡ ಮಲ್ಪಲಿ ಲಾಸ್ಟ್ ಟೈಮ್ ಲತ್ತಂಡಲೆ ತೋಪದಿತ್ತೆ ಇಲ್ಲಿ ತೂವಲಿ ಕೊಯ್ಯಲಿ ಹತ್ತು ಮಲ್ಲ ಹತ್ತನು ಮುಲ್ಲತ್ತಂಡೆ ಒಂದು ನಮ್ಮ ಪ್ಯೂರ್ ದೇಸಿ ತಳಿ ವನೋಲಿ ಪ್ಯೂರ್ ಒಂದು ಊರ್ದಲತ್ತಂಡೆ ಒಂದು ಮಾತ ಒಂದು ಪಕ್ಕ ಊರ್ದಲತ್ತಂಡೆ ಒಂದೆತ್ತ ತಪ್ಪುಲ್ನ ಕೈಪ್ ಮಲ್ಪರೆ ಪತ್ಪೆ ಮುನಿ ಕೈಪ್ ಮಲ್ಪಡ ಮಲ್ಪೊಲಿ
ತೂವೊಲಿ ಏತು ಮಲ್ಲ ತಪ್ಪುಂಡು ಮಸ್ತ್ ಮಲ ಮಲ ತಪ್ಪು ಅವೇ ಒಂದು ಪಜ್ಜಿ ಮಾರಿಲತ್ತಂಡೆ ಅవి ಉದ್ದ ತೂವೊಲಿ ನಿಕುಲ್ನ ಏತು ಉದ್ದ ಉಂಡು 1 ಮಿನಿಟ್ ಬೆಲೆಗ್ ಕರೆಕ್ಟ್ ಅರ್ಥಾಪನಕ್ಕೆ ತೋಜಾವೆ ಒಂದು ಊರ್ದಲತ್ತಂಡೆ ಓಕೆ ಒಂದು ಪ್ಯೂರ್ ಊರ್ದಲತ್ತಂಡೆ ಒಂದು ಮಸ್ತ್ ಆಪುಂಡು ಮಾತ್ರ ಒಂದು ಹೈಬ್ರಿಡ್ ಪಜ್ಜಿ ಮಾರಿಲತ್ತಂಡೆ ನಮ್ಮ ಮೊನ್ನೆ ಮೊನ್ನೆ ಕೊರ್ತಿನ ಒಂದು ಎತ್ತ ಬಿತ್ತದ ಲೆಂತ್ ತೂವೊಲಿ ಒಂದು ಒಂಜಿ ರಡ್ಡ್ ಮೂಜಿ ಈ ಲತ್ತಂಡದ ಮೂಜಿ ಪಟ್ಟು ಉದ್ದ ಉಂಡು ಒಂದು ಲತ್ತಂಡೆ ಒಂದು ಪ್ಯೂರು ಅಂಡ ಒಂದುಲ ಒಂದು ಮಾತ್ರ ಟೇಸ್ಟ್ ಒಂದು ಜಾಸ್ತಿ ಐ ಕಂಪೇರ್ ಮಲ್ತಂಡ ಅಂಡ ಅವು ಮಸ್ತ್ ಆಪುಂಡು ಬೊಕ್ಕ ನಮ್ಮ ಊರ್ದೆಟ್ಟು ಒಂಚೂರು ಹೈಬ್ರಿಡ್ ಟೈಪು ಉದ್ದದ ಐಡುದುಲ ಉದ್ದದ ಒಂಜಿ ಉಂಡು 1 ಮಿನಿಟ್ ಒಲ ಇತ್ತಂದು ಉಂದೇನಾ ಓಕೆ ಉಂದೆ ಒಂದು ಐಡುದುಲ ಒಂತೆ ಉದ್ದ ಟೈಪ್ದ ಸುಂಚ ವೆರೈಟಿದ ಲತ್ತಂಡೆಲ್ ನೆಟ್ಟುಲ್ಲ ಪಂಡ ಒಂಜೇ ಲೆಕ್ಕದ ಮಲ್ತ ನೆಟ್ಟದ ಅಲ್ಲ ಮಜೆ ಇಜ್ಜಿ ಐಕೋಸ್ಕರ ವೀಡಿಯೋ ಲಂಚನಿ ಒಂಜೇ ಲೆಕ್ಕದ ಅಲ್ಪುಜಿ ವೆರೈಟಿ ಮಲ್ಪು ಐ ವಾಂಟ್ ವೆರೈಟಿ ಒಂದು ಲಂಚನಿಕ್ ಉಂದೆಟ್ಲ ಪಂಡ ಡಿಫರೆಂಟ್ ವೆರೈಟಿ ಉಂಡು ಮೂಲು ಹೈಬ್ರಿಡ್ ಉಂಡು ಐತೊಟ್ಟಿಗೆ ಮಿಕ್ಸ್ ಆದ ನಮ್ಮ ಪ್ಯೂರ್ ಊರ್ದ ಉಂಡು ಅಲ್ತು ಬೊಕ್ಕ ಕುಡಂಜಿ ಅರ್ಧ ಹೈಬ್ರಿಡ್ ಈ ಜರ್ಸಿ ಪನ್ಪೇರು ಅಂಚ ಪೆತ್ತೊಲೇಡ್ ಅರೆ ಜರ್ಸಿ ಬರ್ಪುಂಡು ಅಂಚ ಅರೆ ಹೈಬ್ರಿಡ್ ಅದಕ್ಕೆ ಮೂಲು ಮಾತ ಫುಲ್ ಬೆಂಡೆಲ ಉಲ್ಲ ಮಾತ ಬೆಂಡೆ ಕೊಯ್ಯೊಲಿ ಮುಲ್ತುವೊಲಿ ನಿಕುಲು ಇಂಚ ಕಟ್ಟಾಂಡ ಕೊಯ್ಯೊಲಿ ಓ ಸಾರಿ ವೀಡಿಯೋ ಬತ್ತಜ್ಜಿ ಇಂಚ ಕಟ್ಟಾಂಡ ಕೊಯ್ಯೊಲಿ ಬಂದು ಲೆಕ್ಕು ವೈಟ್ 1 ಮಿನಿಟ್ ಉಲ್ಲೇಟ್ ತೋಜಾವೆ ಒಂದು ಕೊಡಿ ಇಂಚ ಪಲ್ಪುನ ಕಟ್ಟಾವಲ್ ಫೋಕಸ್ ಆತಜಿ ಫೋಕಸ್ ಆಯ್ಜಿನ ಮಲ್ಲೆಜಿ ನಿಗಲೆ ಗೊತ್ತಾವ ಕಟ್ಟಾಪುನೆಕ್ ಕರೆಕ್ಟ್ ಉಂಡು ಲೆಕ್ಕ ಸೊ ಮತ್ತ ಕೊಯ್ಪೇನು ವೀಡಿಯೋ ಇಷ್ಟ ಅಂದ ಇಷ್ಟ ಅಂಡ ಅವು ಎಕಡೆ ಬಂದು ಲೈಕ್ ಮಲ್ಪ್ಲಿ ಇದು ನೇನ ಬೋಡಾನ ಮಲ್ಪ್ಲಿ ಅಂಚಿತ್ನ ವೀಡಿಯೋ ಬೋಡಾಂಡ ನಿಕಲ್ ಪನೊಡೊಂದು ಇಜ್ಜ ಮಲ್ತೊಂದುಪ್ಪೆ ಒಂದು ಏನನ್ಪೇರು ನಿಕ್ ಶ್ರಮಕ್ಕೆ ಸಿಕ್ಕ ಪ್ರತಿಫಲನ್ ಪಂಡ ಮಸ್ತ್ ವರ್ಕ್ ಮಲ್ದೆ ನೆತ್ತ ಪಿರಾವುಡು ಐ ಕೊಂಜಿತ್ತೆ ಒಂಜಿ ಪ್ರತಿಫಲದ ಲೆಕ್ಕ ತಿಕ್ಕುದಿನಂದು ಹ್ಯಾಪಿನೆಸ್ ಆತಿ ಮತ್ತ ನೆಟ್ಟದಲ್ಲ ಅಂಚದಲ್ಲ ಕೆಜಿ ಗಟ್ಲೆ ಆಪುಜಿ ಸೇಲ್ ಮಲ್ಪುನ ಮತ್ತ ಪ್ಲಾನ್ ಇಜ್ಜಿ ಬೊಕ್ಕ ಗೊತ್ತಿಜ್ಜಿ ಓಕೆ ಗಾಯ್ಸ್ ಒಂದು ಕುರುವೆ ಎಲ್ಲ ನೆನೆಪಪ್ಪು ಯಾನೆ ಮಲ್ದಿನ ಒಂದೆಟ್ಟು ಒಂಜಿ ಕುರುವೆ ಫುಲ್ ಬೆಂಡೆ ತಿಕ್ಕನ್ ನಲೆ ಕೂಡ ಒಂಜಿ 3/4 kg ಇಪ್ಪು ಒಕೊಂತೆ ಲತ್ತಂಡ ತಿಕ್ಕನ್ ಒಂದೊಂಜಿ 1 kg ಇಪ್ಪು ಸೊ ಕೈಪುದಲ್ಲ ಟೆನ್ಷನ್ ಇಜ್ಜಿ ಕೈಪು ಬೊಡಾಯಿನತ್ತು ತಿಕ್ಕಂಡು ಅವಲ ಪ್ಯೂರ್ ಆರ್ಗಾನಿಕ್ ನಮ್ಮನೆ ಎಂದೆಟ್ಟು ಆತಿನ ಅವೇ ಒಂಜಿ ಖುಷಿ ಹೆಲ್ದಿ ಬೊಕ್ಕ ಒಂಚೂರು ಒಂದೆಟ್ಟು ಟೇಸ್ಟ್ ಜಾಸ್ತಿ ಇಪ್ಪುಂಡು ಪಂಡ ನಮ್ಮ ಕೆಟ್ಟದಂಚಿದೆಟ್ಟು ಮಾತ ಕೆಮಿಕಲ್ಸ್ ಯೂಸ್ ಮಲ್ಪುನಟ್ಟೋಸ್ಕರ ಒಂತ ದಾದನ ಚಪ್ಪೆ ಆಪುಂಡು ಆಂಡ ಒಂದು ಮಸ್ತ್ ಟೇಸ್ಟ್ ಉಪ್ಪುಂಡು ನಿಕುಲ್ಲ ಮಲ್ಪುಲೆ ಇದೆಲ್ಲ ಮಲ್ಪರೆ ಮನಸ್ಸಿತ್ತಿನ ಪಲ್ಲೆ ಬೊಕ್ಕ ಒಂದೊಂಜಿ ತೂವೊಲಿ ಒಂದೊಂಜಿ ಟೈಪುದ ಪುರಿ ಒಂದಕ್ಕೆ ಏನು ಮಲ್ಪೊಡು ಬನ್ನಗ ಮುಸುಂಬಿದ ಚೂಲಿ ನೀರುಡು ಪಾರ್ದು ಸ್ಪ್ರೇ ಮಲ್ಪೊಡು ಅದ ಪೋಪುಂಡು ಎಂತ ವೀಡಿಯೋ ಮಲ್ಪುನ ತೂಯಿನಾತೆ ಓಕೆ ಬೈ ಸಿ ಯು ಇನ್ ನೆಕ್ಸ್ಟ್ ವೀಡಿಯೋ ಬೆಂಡೆ ಬೋಡಂಡ ಇಲ್ಲ ಬಲೆ ಅದಕ್ಕೆ ಅರ್ಧ kg ಬೆಂಡೆಗೆ 1 ಗ್ರಾಮಿಗೂ ಆಯ್ತಾ ಒಂಜಿ 1,000 ಕೊರ್ಪಾರ 1,000 ಕೊರ್ಪಾಡು ಇತ್ತೇನೆ ಕೊರ್ಪೆ